ಹಾಯ್, ಎಂಚ ಉಲ್ಲರ್? ಯಾನ್ ಇತ್ತೆ ಬತ್ತೀನಿ. ಬತ್ತುದು ಗೋರ್ಮೆಂಟ್ ಮಲ್ತ್ ಪರ್ಯೆ ಪರ್ದು ನಿಕಲ್ಡ ಪಾತೆರ್ಗ ಅಂದ್ ಬತ್ತೆ. ಬೊಕ್ಕ ಇನಿ ಕಾಂಡೆ ಯಾನ್ ಸೇಮಿಗೆ ಮಲ್ತತ್ತೆ. ಬೊಕ್ಕ ಐಕ್ ಕ್ಯಾರೆಟ್ ಸಾರು, ಒಂಜಿ ಕ್ಯಾರೆಟ್ದ ಸಾರು ಮಲ್ತತ್ತೆ. ಬೊಕ್ಕ ನುಪ್ಪು ಮಲ್ತದೆ. ಬೊಕ್ಕ ಐಕ್ ಕೆಂಬುಡದ ಕಜ್ಪು ಮಲ್ತದೆ. ಅಂಚ ಫ್ಯಾಕ್ಟ್ರಿ ಪೋನಗಲ ಬರ್ಸ, ಪಿರ ಬನ್ನಗಲ ಬರ್ಸ. ಪಿರ ಬನ್ನಗ ಪೂರ ಚಂಡಿ ಫುಲ್ಲು. ಬೊಕ್ಕ ನೀರು ಬೊಲ್ಲ, ಒಲ್ಪ ತುಂಡಲ ಬೊಲ್ಲನೆ, ಆತ್ ಬೊಲ್ಲ ಬರೊಂದುಂಡು. ಒಂತೆ ವೀಡಿಯೋ ಮಲ್ದೆ. ಪಂಡ ಬಾ ಯಾನ್ ಪಿದಾಡ್ನಗ ಬರ್ಸತ್ತಿಜ್ಜಿ, ಬೊಕ್ಕ ಬರ್ಸ ಬತ್ತುನು. ಬೊಕ್ಕ ಬಾರಿ ಬರ್ಸ. ಅಂಚ ಐತ ವೀಡಿಯೋ ತೂಕನೆ. ಯಾನಿನಿ ಕ್ಯಾರೆಟ್ ಸಾರಂದು ಪಂತುಜಿ. ಅಂಚಾದ್ ಕೇಂದಿಜೆರ್ ಎಂಚ ಮಲ್ದಿನಿ ಎಂಚ ಮಲ್ದಿನಿ. ಆಂಡಲ ಯಾನ್ ಪನೊಂದುಲ್ಲೆ ತೂಲೆ. ಕ್ಯಾರೆಟ್ ಇತ್ತುಂಡು ಒಂತೆ, ಅವೇನು ಲಾಯ್ಕ್ ಚೋಲಿ ದೆತ್ತುದು ಕಟ್ ಮಲ್ತುದು, ಅವೇನು ಬೊಕ್ಕ ಟೊಮೆಟ ನಮ್ಮ ಬೊಕ್ಕೊಂಜಿ ನೀರುಳ್ಳಿ ಪಾಡ್ದು ಒಂತೆ ಬೇಪಾವೊಡು. ದಿಂಜತ್ತ್, ಒಂತೆ ಬೇಪಾವೊಡು. ಒಂತೆ ಬೇಪಾದ್ ಅವೇನು ಮಿಕ್ಸಿ ಮಲ್ಪೊಡು. ಮಿಕ್ಸಿ ಮಲ್ತುದು ನಂಕ್ ಏತ್ ಬೋಡು ಆತ್ ತೆಲ್ಪು ಮಲ್ಪೊಡು. ಪನ್ನಗ ಐಕ್ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಚೂರು ಇಂಗು, ಬೊಕ್ಕ ಒಂಜಿ ರಡ್ಡ್ ಬೊಲಂತರಿ ಅವೆನ್ ಪೊತ್ಪೊಡು. ಪೊತ್ತುದು ನಮ ಅವೆನ್ ಒಟ್ಟಿಗೆ ಮಿಕ್ಸಿ ಮಲ್ಪೊಡು. ಮಿಕ್ಸಿ ಮಲ್ತುದು ಬೊಕ್ಕ ಸಾರು ಮಲ್ಪೊಡು. ನಂಕ್ ಏತ್ ದಪ್ಪ ಬೋಡು ಆತ್ ದಪ್ಪ ದೀವೊಲಿ. ಮಸ್ತ್ ತೆಳು ಮಲ್ದುಜಿ. ಪಂಡ ಸೇಮಿಗೆ ತಿನರೆಗತ ಒಂಚೂರು ದಪ್ಪ ಈ ತೋವೆ ಟೈಪುಡು ಮಲ್ತುದೆ. ಬಾರಿ ಶೋಕು ಆತುಂಡು. ಇಲ್ಲಡ್ ಸಮೇತ ಗೊತ್ತಾತಿಜಿ ಯಾನ್ ಒಯ್ತ ಮಲ್ದಿನಿ. ಯಾನ್ ಪನಾರ್ಲ ಪಂತುಜಿ. ಅಂಚ ಶೋಕು ಆತುಂಡು. ಬೊಕ್ಕ ಎನ್ನ ಪೊಸ ಫ್ರೆಂಡ್ ಕೇಂದೆರ್, ಈರ್ ರೊಟ್ಟಿ ಮಲ್ಪುನ ಎಂಚ ಪನ್ಲೆ ಎಂಕ್, ಎಂಚ ಪನ್ಲೆ ಅಂದ್. ರೊಟ್ಟಿಗ್ ಯಾನ್ ಒಂತೆ ತಾರಾಯಿ ಪಾಡ್ದು, ಒಂತೆ ಉರ್ಪೆಲರಿ, ಒಂತೆ ಬೊಳಂತರಿ, ಪನ್ನಗ ರಡ್ಡ್ ಲೋಟೆ ಬೊಳಂತರಿಕ್ ಕಾಲ್ ಲೋಟೆ ಉರ್ಪೆಲರಿ ಪಾಡ್ದು ನನೆರೆ ದೀಪೆ, ದೆಕ್ಕುದು ನನೆರೆ ದೀಪೆ ರಾತ್ರೆಡ್. ಬೊಕ್ಕ ಕಾಂಡೆ ಅವೆನ್ ಕಡೆವೆ. ಐಕ್ ಒಂತೆ ತಾರಾಯಿ ಪಾಡ್ದು ಕಡೆವೊಂದು ರುಚಿಗ್ ತಕ್ಕ. ತಾರಾಯಿ ಪಾಡ್ಂಡಲ ಆಪುಂಡು, ಪಾಡ್ಜಿಡಲ ಆಪುಂಡು ಅಂಚ. ಬೊಕ್ಕ ಓಡು ರೊಟ್ಟಿ, ಓಡು ದೋಸೆ ರೊಟ್ಟಿದ ಕಾವಲಿಡ್ ಮೈಪುನು ನಮ. ಅಂಚ ಆರೆಗ್ ಕೇಂದೆರತ, ಐಕ್ ಪನೊಂದುಲ್ಲೆ. ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಮಲ್ಪುಲೆ. ವರ ಮಲ್ತಿನಕುಲು ಕುಡೋರ ಮಲ್ಪೊಡ್ಚಿ, ದಾಯೆ ಪನ್ನಗ ಅವು ಮಲ್ದಿನಲ ಬೊಕ ಪೋಪುಂಡು ಐಕ್. ನಿಕಲ್ನ ವನಸ್ ಆಂಡ್. ದಾದ ಕಜಿಪು ಎಂಕ್ ದಾದ ಪನ್ಪುಜರತೆ? ಬೊಕ್ಕ ಎನ್ನ ಕತೆ ನಿಕ್ಲೆನ ಜೊತೆ ಎಂಚ ಆಪುಂಡು ಗೊತ್ತಾಪುಂಡು. ಬಾರಿ ಬರ್ಸೆ, ಬರ್ಸೊಡು ವಿಡಿಯೋ ಮಲ್ಪರ್ಲ ಅರ್ಜಿ ಎಂಚಿನಲ. ತೂಲೆ, ಕಂಡಾಬಟ್ಟೆ ಬರ್ಸ. ಬರ್ಸೊಡು ಎಂಚ ವೀಡಿಯೋ ಮಲ್ಪುನು, ಎಂಚ ಪಾಡ್ನು, ಒವು ಸಂಗತಿ ಇಂಚಿನಲ ಗೊತ್ತಾವಂದು. ಆಂಡಲ ಒಂಜಿ ಮಲ್ತುದೆ. ನಿಕ್ಲೆಗ್ ಇಷ್ಟ ಆಂಡ ವೀಡಿಯೋ, ಇಷ್ಟ ಆಂಡ, ಇಷ್ಟ ಆಂಡ ಫಸ್ಟ್ ಗೊಂಜಿ ಲೈಕ್ ಕೊರ್ಪಿನಿ. ಫಸ್ಟ್ ಗೊಂಜಿ ಲೈಕ್ ಕೊರ್ದು ಕಮೆಂಟ್ ಮಲ್ಪುನು, ಎಡ್ಡೆ ಆತುಂಡು. ಈ ಬರ್ಸೊಗ್ಲ ಈರ್ ಮಲ್ತಾರತ್ತ ಪನ್ಪುನ ಒಂಜಿ ಖುಷಿ ಇತ್ತು. ನಿಕುಲು ಎಂಕ್ ಲೈಕ್ ಮಲ್ಪೊಡೆ, ಮಲ್ತುದು ಕಮೆಂಟ್ ಮಲ್ಪೊಡು. ಎನ್ನ ವೀಡಿಯೋ ಇಷ್ಟ ಆಂಡ. ಎನ್ನ ಕತೆ ನಿಕ್ಲೆನ ಜೊತೆ ಎಲ್ಲೆ ಬರ್ಪೆ. ಬಾಯ್.